ಮಾತೆಂಚಲ ಮಸ್ತ್ ಮಸ್ತ್ ಹುಷಾರಲ್ಲ. ಎಂಕಲ್ ಇತ್ತು ದೂರ ಬಿದ್ದಡ್ದು ಬಣ್ಣ. ಸಡನ್ಲಿ ಗೈಸ್, ಈಗ ಪ್ಲಾನ್ ಪಾಡಿಯ ದೂರ ಪಡೆದ ಒಂದು ನಿಕ್ಕಲು. ನಿಗ್ಲೆ. ಅವಳು ಎಲ್ಲ ಉಂಟಾಯ್ತು ಗೊತ್ತಿಜೇಕ. ಫಸ್ಟ್ ಏನುಂಟು ಅಕ್ಕ ಬೊಕ್ಕ ನಮ್ಮ ವೀಡಿಯೋ ಮಾಡ್ತಾರೆ ಉಂಟಾಯ್ತು ತೂಕ. Okay guys, bye bye. Guys, ಎಂಕುಲು ಡ್ರೆಸ್ ಶಾಪಿಗೆ ಪೋತೀನಿ ಅಂಚನ್ಗ್. ಯಾನ್ ಅಲ್ತ ಕೆಲ ವೀಡಿಯೋಸ್ ಮಂತ ನಿಕುಲು ತೂವೊಲಿ. ಅಂಡ್ ಅಲ್ಪ ಒಂಜಿ ಪಾಣೆಮಂಗಳೂರು ಬೈಕೇಶ್ವರ ದೇವಸ್ಥಾನ ಪೋಯಿ ಪಂಡ್ದ್ ಪೋದು. ದೊಂಬುಡು ತೋಜು ಎತ್ತಲ, ದೊಂಬುಡು ಪೂರ ಚೇಂಜ್ ಚೇಂಜ್ ತೋಜುಂದುಲ್ಲ. ನಿಕ್ಲೆ ಅಡ್ಜಸ್ಟ್ ಮಲ್ಪುಲೆ. ಪರಸಂಕನ. ಒಂದು ಪರಸಂಕ. ಅವು ಪೊಸತ್. ಗೈಸ್, ತೂವಲಿ, ಈಗ ಪರಸಂಕಡೆ ಪೋಂದಿಲ್ಲ. ಸೊ ಪಿರೊಂಜಿ ಇದ್ರ ರೂಟ್. ಇದ್ರ ಸೈಡ್. ಸೊ ಪಿರೊಂಜಿ ರೂಟ್ ಅದೇ ಪೋಪುನ. ಮೂಲೆ. ರೀಚ್ ಆಗೋಣ. ಗಾಯ್ಸ್, ಬತ್ತೆ ಎಂಕುಲು. ದೊಡ್ಡ ಕಲಶ ಏಪಿ ದೊಡ್ಡ ಕಲಶ. ಗೈಸ್, ದೃಢ ಕಲಶ ಇರತೆನ್ ಮಗ ತೂವಲೆ. ಗಾಯ್ಸ್, ಬತ್ತ. ಬೇಲೆ ಅವನುಂಡು. ಮೂಲು ನಿಕುಲು ತೂವೊಲಿ, ದೇವಸ್ಥಾನದೊಳಗೆ ಅಮ್ಮ ಸುರು ಪೋವೊಂದುಲ್ಲೆರ್. ಯಾನ್ ವೀಡಿಯೋ ಮಂತೊಂದು ಬ್ಯಾಕ್ ಸೈಡ್ ಬರೊಂದುಲ್ಲೆ. ಬೊಕ ಗಾಯ್ಸ್, ದೇವಸ್ಥಾನಡ್ ಏಪಲ ವನಸ್ ಉಪ್ಪುನು. ಮಧ್ಯಾಹ್ನ ಮಾತೆಲ್ಲ ಬರೊಂದುಪ್ಪುವೆರ್ ಜನಕುಲು. ನಿಕುಲು ತೂವೊಲಿ, ನಿಕುಲು ತೂವೊಲಿ ಗಾಯ್ಸ್, ದೇವಸ್ಥಾನ ಸೈಡ್ ಸುದೆ ಇತ್ತುಂಡು. ಐಟ್ ನಿಕ್ಲೆಗ್ ತೋಜ್ಪಾವೊಂದಿತ್ತೆ. ದೇವಸ್ಥಾನ ಬರ್ತದೆ ಇತ್ತ ರಿಟರ್ನ್ ಪೋಪುನಿ. ಪೊತ್ತುಂಟು ಒಂಬುಡು ಕಾರ್ ಪೂರ ಚಾ ಪೋಪುನಿ. ಗಾಯ್ಸ್, ನಾನು ರಿಟರ್ನ್ ಪೋಪುನಿ ಎಂಕುಲು. ಸೆಕೆಟ್ ಚಂಡಿ ಪುಂಡಿ ಗೈಸ್, ತುಲೆ ಚಂಡಿ ಸೆಕೆಟ್. Welcome back to my YouTube channel. ಮಾತೆ ಇಂಚಲ್ಲ, ಎಂಕಲ್ ಮಸ್ತ್ ಮಸ್ತ್ ಹುಷಾರಿಲ್ಲ. ತುಲೆ, ಎಂಕಲು ರೆಡಿ ಆತ ಮತ್ತು ಕಲರ್ ಚೇಂಜ್ ಈಗ ಡ್ರೆಸ್ದ. ತುಲೆ, ಎಂಚ ತೋಜನ ಗೊತ್ತಿಸಿ ಇತ್ತೆ ಎಂಕಲು. ಎಂಚಲ್ಲರ್ ಪೂರ? ಯಾನ್ ಸೌಖ್ಯ ಒಲ್ಲೆ ಗೈಸ್. They vote ಮಾತ ಬತ್ತಿನ ಆತ್ರೆ. ಅಂಚ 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 ರಡ್ಡು ಮೂಸದಿ ಬತ್ತಾರೆ. ಓಟು ಪಾಡ್ದು ಎಂಕುಲು ದೂರ ಪೋಯೆ ಅಂತ ಪಂಡ ಪರಳಿ ಬಯಲು ದೇವಸ್ಥಾನ ಸಡನ್ಲಿ ಅದು ಪೋಯೆ ಗೈಸ್. ನೆನಪಂದೆ ಒಂಜಿ ಪೋಯೆ ಪನಲ್ಲ ಬೆಳಗ್ಗೆ ದಾಯೆ ಪಂಡ ಮಸ್ತ್ ಸಮಯ ಉಂಡು. ನಿಜವಾದ ಯಾನ್ ದುಂಬು ಜಾಸ್ತಿ ಪೋಂದಿತ್ತೆ. ಇತ್ತೆ ಟೈಮೇ ತಿಕ್ಕುಜಿ, ಯಾನ್ಲ ಬ್ಯುಸಿ ಆಯೆ. ಇತ್ತ ಗಂಟೆ ತುಲೆ ಅಲ್ತ ಬತ್ತಿ ಒಕ್ಕ ಜೆತ್ತೆ. ಮಧ್ಯಾಹ್ನ 12 ಗಂಟೆಗೆ ಬತ್ತು, ಒಂದು ಪತ್ತೊಂಜರಿಗೆ ಬತ್ತು ಜೆತ್ತನಾಕುಲು. ಇತ್ತೆಲ್ಲ ಹಾಕಿದ್ದು ಪಿದಾಡ್ಯ ಆಂಡಲ ದೊಂಬು ಕೈದಾಪುಜಿ. ನನ್ನನ್ನು ಉಂತು ನನ್ನ ಕ ರಾತ್ರಿ ಆಪುನತೆ ಬಯ್ಯಗ್. ಐಕೋಸ್ಕರವಾದ ಎಂಕುಲು ಇತ್ತೆ ಪಿದಾಡ್ನಿ. ದೊಂಬಿತ್ರ ಮಲ್ಲೆ ಜಿದಾಡಿದು. ತುಲೆ ಏತು ದೊಂಬುಂಡು ತುಲೆಗೆ. ಅಂಚ ಬೊಕ್ಕ ಎಂಕುಲು ಕಾಂಡೆ ಖಾಲಿ ಇಲ್ಲಡಿಂಜ ಪುಂಡಿಲ ಚಾಲ ಮಾತ ತಿಂದು ಪೋದಿತ್ತ. ಬೊಕ್ಕ ಮಧ್ಯಾಹ್ನ ಒಣಸ್ ಬಂತೀನಿ. ಅಂಚ ಬೊಕ್ಕ ವಿಶೇಷದಾದ ಪಂಡಂಡ ನಿಕುಲೆ ಪನೋಡು. ಇಲಾಗ್ ಬರು ಮೋಸ್ಟ್ಲಿ ಇತ್ತೆ ಮಂತ್ರನಾಗ್ ಎಲ್ಲ ನಿಕ್ಲೆ ಬರು. ಯಾನಿನ್ ದೂರ ಪೋಂದಿಲ್ಲ ಪಂಡ ಬಂಟ್ವಾಳ ಅಂಚನ್ ಟೆಕ್ಟೈಲ್ಸ್ ಪೋಡುದು ಪಂಡ ದುಲ್ಲೇನು. ಇಂಚೆನೆ ಒಂಚೂರು ಪರ್ಚೇಸಿಂಗ್ ಇತ್ತನು ಮಸ್ತ್ ಚೂ ಒಂಜಿರಡು ಟಾಪ್ ಅಂಚ ಐಕೋಸ್ಕರವಾದ. ದುಂಬುಡು ತೀಯರ್ಲ ಆಪುಜಿ. ಮಸ್ತ್ ಗೈಸ್ ದುಂಬು. ತುಲೆ, ಇದು ತೀರ ಇದ್ರೆ ಅಂಚ. ಬೊಕ್ಕ ಅಲ್ಲ ಮುರನಿ ಪರ್ಚೇಸ್ ಡ್ರೆಸ್ ಡ್ರೆಸ್ ತೂವಳು. ಅವಳು ಆಲ್ರೆಡಿ ಪಾಡ್ದಿತ್ತಾಳು. ಮುರಣಿಜಿ ಪಾಡ್ಯಲ್ಲ, ಬೊಕ್ಕ ಇನಿ ಪಾಡ್ಯಲ್ಲ. ಯಾನ್ ಓಟು ಪೋನ ಬೇತೆ ಡ್ರೆಸ್ ಪಾಡಿಯೆ. ಬೊಕ್ಕ ಇತ್ತೆ ಡ್ರೆಸ್ ಬೇತೆ ಪಾಡಿಯೆ. ಬೊಕ್ಕ ಬೊಕ್ಕ ಇಂಚಿನ ಪಂಡ ಎಂಕ್ ಸಬ್ಸ್ಕ್ರೈಬ್ ಆವೊಂದುಲ್ಲೆರ್. ಸಿಂಪ್ಲಿ ಅದು ಕುಜಲ್ ಕಟ್ಟಿನಿ, ಪೋಣಿ ಫುಲ್ಲು ಕವರಿಂಗ್ ಮಂತುದು ಪೋಣಿ ಕಟ್ಟಿನಿ. ಆಲ್ ಸೂಡಿ ಪಾಡಿಯಲ್ಲ ಯಾ ಪಂಡ ಎಲ್ಲ ಬೇಲೆ ಪೋನಗ ಎಂಕ್ ಮಲ್ಲಿಗೆ ಬೋಡ ಪಂಡದು. ಸಾರಿ, ಇತ್ತೆ ಕುಜಲ್ ಬುಡಿಯಲ್ಲ. ಮಲ್ಲಿಗೆ ಬೋಡ ಪಂಡದು ಫ್ರಿಜ್ ದೀಯೆ. ಮಲ್ಲಿಗೆ ಎಲ್ಲೆಗ್ ತರೆಕ್ ದೀಯರೆ. ಆಲ್ ಸೂಡಿ ಪಾಡಿಸಿನ ಗಿಚ್ಚಾದೊಂದು ತುಲೆ ಇತ್ತೆ ಪಿರ ಉದ್ದ ಬುಡ್ಲಿ ಕುಜಾಲ್. ಅಂಚ ಆಲ್ ಪೂ ಪೂರ ದೀಯಾಲ್. ಬೊಕ್ಕ ದೊಂಬುಡು ಸಾದಿಯ ತೋಜಿ ಅಂಚ ಆವೊಂದುಂಡು ಗೈಸ್. ಬೊಕ್ಕ ಇಂಚಿನ ಪಂಡ ಎಂಕುಲು ಅಂಚನೆ ಒಂಜಿ ಪೋದು ರಪ ಬರ್ಪ. ಬೊಕ್ಕ ದಾಲಜ್ಜಿ ಇಲ್ಲಡ್ ಚೂರು ಕೋರ್ದ ಮಾಸ ಉಂಡು. ಒಂಜಿ ಹೆಚ್ಚ ಒಂಜಿ ಐನಾಜಿ ಪೀಸಸ್ ಆವು. ಬೊಕ್ಕ ನಾಲೈನ್ ಕಾರ್ ಉಪ್ಪು. ಅಂಚ ಅವೆನ್ ಎಲ್ಯ ಗಸಿ ಮನ್ಪುಗ, ಚೂರು ಗಸಿ ಮನ್ಪುಗ ಅಂದಂಡದು. ಬೊಕ್ಕ ಅಡ್ಡೆಗ್ ಕಾಂಡೆ ಸೇಮದಡ್ಡೆ ಮನ್ಪೊಡ್ದು ಕಡೆದಿತ್ತೀನಿ ಅವು. ಬೊಕ್ಕ ತೂನಗ ಅರ್ಜೆಂಟ್ ಚೂರು ಪುಂಡಿ ಮಂತೆ. ಬೊಕ್ಕ ಒಂತೆ ಸೇಮದಡ್ಡೆ ಉಂಡು. ಆಂಡ ಅವೆನ್ ಸೇಮದಡ್ಡೆ ಮನ್ಪುಡಿ ಬಂದ ದೀತೆ ಫ್ರಿಜ್ಡ್. ರಾತ್ರಿ ಕಣ್ಪುಡಿ, ಕಾಂಡೆ ಚಾಕ್ ಬೋಡತ್ತೆ ನಮಕ್ ಪಂಡದು. ಅಂಚ ಎಲ್ಲ ಬೇಲೆ ಉಂಡು. ಇನಿ ಜಾಲಿ ಆಂಡ್, ರಜೆ ಐತೆ ಎಲೆಕ್ಷನ್ದ. ಅಂಚ ಏನು ಓಟ್ ಪೂರ ಪಾರ್ದು ಇತ್ತೆ ಒಂತೆ ನಿದ್ರೆ ಪೂರ ಮಂತ್ ಪಿದಣ್ಣೆ. ಎಂಕ್ ಪೋಪುನ ಸಾದಿ ನಿಕುಲು ತೂವರ್, ಆಲ್ಮೋಸ್ಟ್ ಮಾತೆರೆಲ ಗೊತ್ತುಂಡು. ತುಲೆ, ಇಂಚ ಅಂಚನೆ ಇಂಚ ಉದ್ದಗೆ ಪೋಡು. ಉದ್ದ ಪೋದು ಪೋದು ಪೋದಾಗ ರೋಡ್ ತಿಕ್ಕುಂಡು. ಬೀಚೊಡು ಬಂಟ್ವಾಳ ತಿಕ್ಕುವೇನ. ಬೊಕ್ಕ ಬಣ್ಣಗ ರಿಟರ್ನ್ ಬಣ್ಣ ತಿಕ್ಕುವ. ಬೊಕ್ಕ ಪೋನಗ ತೂಕ ವೀಡಿಯೋಸ್ ಮನ್ಪೆರೆ ಆಪುಂಡು ಮನ್ಪುವೇನ. ಇಂಜಿ ಪರ್ಚೇಸಿಂಗ್ ಮನ್ಪುದು ಗೊತ್ತಾಪುಂಡು ನಿಕ್ಲೆಗ್. ಸರಿ ಗಾಯ್ಸ್, ಬೈ ಬೈ. ಎನ್ನ ಚಾನಲ್ ಇಂಚ ತೂವೊಂದುಪ್ಪುಲೆ, ಮೋಕೆ ಉಪ್ಪಡ್. ಈ ಪಾತ್ರ ಲಾಸ್ಟ್ ನಿಕ್ಲೆ ಪನ್ಪೆ, ಬಟ್ ಇತ್ತೆ ಒಂಚೂರು ಪನ್ನಿನಿ. ಗೈಸ್, ಮುಲ್ಪ ಯಾನ್ ಕೆಲವು ವೀಡಿಯೋಸ್ ಮಾತ್ರ ಮಂತಿದೆ. ಅಮ್ಮ ಚಾಯ್ಸ್ ಮಂತೊಂದಿತ್ತೆರ್, ಐತ ಕೆಲವು ವೀಡಿಯೋಸ್ ಮಂತಿದೆ. ದಾಲೆ ಕರ್ನ ಅಂಚದ. ಗೈಸ್, ಹೊಸದಾದ ಏರ್ ಎಂಕ್ಲೆ ಚಾನಲ್ ತೂವೊಂದುಲ್ಲೆರ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ ಗೈಸ್. ಬೊಕ್ಕ ವೀಡಿಯೋನು ಎಂಡ್ ಮುಟ್ಟ ತೂಲೆ. ನನ ದುಂಬುದ ವ್ಲಾಗ್ ತಿಕ್ಕುಗ. ಅಡೆ ಮುಟ್ಟ ತೂವೊಂದುಪ್ಪುಲೆ ಎಂಕ್ಲೆ ಚಾನಲ್ನ್. ಎಂಕ್ಲೆ ಸಪೋರ್ಟ್ ಮನ್ಪುಲೆ guys. Thank you for watching. Bye guys.